ನಮಸ್ತೆ ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ನಿಖಿಲ್ ನನ್ನಲ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತಿ ಜಾಡ ಸಬ್ಸ್ಕ್ರೈಬ್ ಮನ್ಪುಲೆ ದೋಸ್ತಿಲೆ. ನಮಕ್ ಬದುಕಿಯರ ನೀರು ಗಾಳಿ ತೆನಸು ಎಂಚ ಅಗತ್ಯನ ಅಂಚನೆ ನಮಕ್ ಜೀವನ ಮಲ್ಪಿಯರಲ ಜಾಗಲ ಅತಿ ಅಗತ್ಯ. ಅಂಚಿತ್ತಿನ ಜಾಗನು ಎಂಚ ಅಳತೆ ಮಲ್ಪುನ ಪಂಡದು ಈ ವಿಡಿಯೋದ ಮೂಲಕ ತೂಕ ಮುಲ್ಪ ನಮಕ್ ಸುರುಕಾದು ಫೀಟ್ದ ಬಗ್ಗೆ ತಿರಿಯೋನೋಡಾಪನು. ಅವು ದಾದ ಪಂಡ ಹೆಚ್ಚಿನಾಗಲು ಪೂರ 1 ಫೀಟ್ ಪಂಡ 10 ಇಂಚ್ ಪಂಡದು ಗಿರೆತಿದೆ ಅಂಡ ಅವು ತಪ್ಪು ದೋಸ್ತಿಲೆ. 1 ಫೀಟ್ ಪಂಡ 16 ಇಂಚ್ 30 ಸೆಂಟಿಮೀಟರ್ ಇಪ್ಪುಂಡು. ನಮ ನನೊಂಜಾದು ಸ್ಕ್ವೇರ್ ಫೀಟ್ ಎಂಚ ಅಲಪುನ ಪಂಡದು ತೂಕ ದೋಸ್ತಿಲೆ. ಒಂಜಿ ಬಾಕ್ಸ್ ದೆತೊಳ್ಳೆ ಆ ಬಾಕ್ಸ್ 1 ಫೀಟ್ ಉದ್ದ 1 ಫೀಟ್ ಅಗೆಲ ಇಪ್ಪುಂಡು ಪನ್ಕ ಅವು 1 ಫೀಟ್ ಪಂಡ ಐನು 1x1 ಈಕ್ವಲ್ ಮಂತ್ ಅನ್ನಗ ಅವು 1 ಸ್ಕ್ವೇರ್ ಫೀಟ್ ಆಂಡ್ ಇತ್ತೆ ಕುಡ ಒಂಜಿ ಬಾಕ್ಸ್ ತೊನ್ನಗ ಅವು 2 ಫೀಟ್ ಉದ್ದಲ 2 ಫೀಟ್ ಅಗೆಲ ಇಪ್ಪುಂಡು ಪನ್ಕ ಅವು 2x2 4 ಸ್ಕ್ವೇರ್ ಫೀಟ್ ಆಂಡ್ ಅವೇ ನನೊಂಜಿ ಬಾಕ್ಸ್ 3 ಫೀಟ್ ಉದ್ದಲ 1 ಫೀಟ್ ಅಗೆಲ ಇತ್ತುಂಡು ಪನ್ಕ ಐನು 3x1 ಮನ್ಪನಗ ಅವು 3 ಸ್ಕ್ವೇರ್ ಫೀಟ್ ಆಪುಂಡು. ಇತ್ತೆ ಸೀದಾ ಜಾಗನು ಅಲಪುನಾಡೆಗೆ ಬರ್ಕ ಜಾಗನು ಸೆನ್ಸದ ಲೆಕ್ಕಡು ಅಲಪ್ಪುವೆರು. ಒಂಜಿ ಸೆನ್ಸ್ 435.6 ಸ್ಕ್ವೇರ್ ಫೀಟ್ ಇಪ್ಪುಂಡು. 1 ಎಕರೆಗೆ 43,560 ಸ್ಕ್ವೇರ್ ಫೀಟ್ ಇಪ್ಪುಂಡು. ಇತ್ತೆ 21 ಫೀಟ್ ಉದ್ದಲ 21 ಫೀಟ್ ಅಗೆಲಲ ಒಂಜಿ ಜಾಗ ಇಪ್ಪುಂಡು ಪನ್ಕ ಐನು ಸೆನ್ಸ್ಗೆ ಎಂಚ ಅಲಪುನ ಪಂಡದು ತೂಕ. ಫಸ್ಟ್ ಉಂದೆನು ಸ್ಕ್ವೇರ್ ಫೀಟ್ ಮಲ್ತೊನ್ಗ 21x21 ಈಕ್ವಲ್ ಮಲ್ತದನಗ 441 ಸ್ಕ್ವೇರ್ ಫೀಟ್ ಆಂಡ್ ನನ ಐನು 441 ಭಾಗಿಸು 435.6 ಮಲ್ತದನಗ 1.01 ಸೆನ್ಸ್ ಆಪುಂಡು. ಇಂದುವೆ ಜಾಗದ ಸೆನ್ಸ್. ನನ ಒಂಜಿ ಜಾಗ ದೆತೊನ್ನಾಗ 33 ಫೀಟ್ ಉದ್ದಲ 33 ಫೀಟ್ ಅಗೆಲಲ ಇಪ್ಪುಂಡು ಪನ್ಕ 33x33 ಆನಗ ಅವು ಈಕ್ವಲ್ ಮಲ್ತದನಗ 1089 ಸ್ಕ್ವೇರ್ ಫೀಟ್ ಆಪುಂಡು. ಮುಂದೇನು 1089 ಭಾಗಿಸು 435.6 ಮಲ್ತನಗ 2.5 ಸೆನ್ಸ್ ಆಂಡ್ ದೋಸ್ತಿಲೆ ಒಂಜಿ ಜಾಗ 1 ಎಕರೆ ಇತ್ತಡ ಅವು 100 ಸೆನ್ಸ್ ಆದಿಪ್ಪುಂಡು ಪಂಡ 100 ಸೆನ್ಸ್ ಸೇರಿದನಗ 1 ಎಕರೆ ಆಪುಂಡು. ಓಕೆ ದೋಸ್ತಿಲೆ, ನಿಗ್ಲೆಗ್ ಜಾಗ ಅಲಪ್ಪುನ ಮೆಥಡ್ ಎಂಚ ಪಂಡದು ಗೊತ್ತಾಂಡು ಪಂಡದು ಗಿರತೊನ್ವೆ ದಾದಾಂಡಲ ಗೊತ್ತಾಯಿಜೆಂಡ ಕಮೆಂಟ್ ಮೂಲಕ ನಿಕ್ಲೆಗ್ ರಿಪ್ಲೈ ಕೊರ್ಪೆ ಕಮೆಂಟ್ ಮನ್ಪುಲೆ. ಓಕೆ ದೋಸ್ತಿಲೆ, ಈಡೆಗ್ ಈ ವಿಡಿಯೋನು ಎಂಡ್ ಮಲ್ಪುವೆ. ನನ್ನೊಂಜಿ ವಿಡಿಯೋದೊಟ್ಟಿಗೂ ಕೂಡ ಬೇತೆ ವಿಷಯದ ಬಗ್ಗೆ ಬರ್ಪೆ ಆತನೇಟ ಸೋಲ್ಮೇಲೋ ದೋಸ್ತಿಲೆ.